ಇತ್ತನ ಸೂಪರ್ ಮಲಮಲ್ಲ ಕಲಾವಿದನ ಒಂದೇ ಸ್ಕ್ರೀದ ವಿತ್ತು ಯಾ ಮಾತೆಲ್ಲ ಸಬಡ್ ಮಲ್ಪಲೆ ಜೈನ್ ಗೆಂದಾಲೆ ಸೆಕೆಂಡ್ ಹಾಫ್ ಅಂತೂ ಕ್ಲಾಸ್ ಎಂಚ ಬಂಡಾವು ಒಂಜಿ ಸುನಿಲ್ ಶೆಟ್ಟರ್ನಂತೂ ಎಂಟ್ರಿ ಅವ ಜಬರ್ದಸ್ತ್ ಆತಂದು ಪಬ್ಲಿಕ್ಕಿಗೆ ಒಳ್ಳೆ ಮೆಸೇಜ್ ಕೊಟ್ಟಿದ್ದೀರಿ, ಎಲ್ಲರೂ ನೋಡಬೇಕಾದ ಪಿಕ್ಚರ್. ಸೂಪರ್ ಆತನ ಮೂವಿ ಯಾನಂತೂ ಬಂಜಾರ ತೆಲ್ತೆ ಫ್ಯಾಮಿಲಿ ತೂಪನಂಚಿನ ಮೂವಿ. ರೂಪೇಶ್ ಶೆಟ್ರಿಗೆ ಜೈ. ಮಸ್ತ್ ಇಷ್ಟ ಕೃಷ್ಣ ಬಣ್ಣನ ಸೀರೆ ಮಸ್ತ್. ಸುನಿಲ್ ಶೆಟ್ಟಿ ಬತ್ತಿವಾಗ ಫಿಲ್ಮ್ ಚೇಂಜ್. ಸೂಪರ್ ಮೂವಿ ಮಾತೆಲ್ಲ ಬತ್ತು ಓಡು ಮಾತ ಫ್ಯಾಮಿಲಿ ಜೋಕುಲ್ ಅಜ್ಜಿಪ್ಪ ಮಾತೆಲ್ಲ ಬತ್ತು ಓಡು ಭಾರಿ ಆಡಿತ್ತು ಮೂವಿ. ಸೂಪರ್ ಹಿಟ್ ಭಾರಿ ಶೋಕದ ಸ್ಟೋರಿ ಬಾರಿ ಮಾತೆರ್ನ ಆಕ್ಟಿಂಗ್ ಬಾರಿ ನ್ಯಾಚುರಲ್ ಅದು ಬಾರಿ ಶೋಕ್ ಇತ್ತು. ಸುನಿಲ್ ಶೆಟ್ಟಿ ಒಂಜಿ ಇಲ್ಲದ ಆಕ್ಟಿಂಗ್ ಮಂತಿಲ್ಲ ಆತನು ಆರು ಹಿಂದಿಡಿ 35 ವರ್ಷ ಇತ್ತಿಲ್ಲ ಆರ್ನ ತುಳು ಪಾತೆರ ನಮ್ಮ ತುಳುನಾಡದಗಳು ಕಲ್ಪೋಡು ಒಂಜಿ ಚೂರ್ಲ ಮಿಕ್ಸಿ ಜನಲ್ಪ ಬಾರಿ ಪೊರ್ಲು ಪಾತಿರ್ದೇರು ಒಂಜಿ ಮಣ್ಣದ ಕ್ರೀಡೆ ಕಬಡ್ಡಿನ ಆರು ಮೂವಿಡಿ ತೋಜದೇರು ಅಂಚಾದಿ ಈ ಫಿಲ್ಮ್ನು ಸೋಪೆರ್ ಅಂತ ಎಂಗ್ಲು ಕಬಡ್ಡಿದ ಕುಲಿಯಾರ್ಲ ಬಿಡ ದಕ್ಷಿಣ ಕನ್ನಡ ಪ್ರತಿಯೊರಿಯ ಕಬಡ್ಡಿ ಪ್ಲೇಯರ್ ಬತ್ತು ತೂಪುಲ ಗ್ಯಾನ್ ಮನ್ಪೆ ದೇವಂಡ ಕಬಡ್ಡಿ ಒಂದು ಆತು ಓಲ್ಡ್ ಎಂಕುಂಡು ಪ್ರತಿಯೊಂಜನ ಫ್ರೆಂಡ್ ನಕ್ಲ ಬನ್ಪೆ ಈ ಮೂವಿನ ತೂ ಓಡೇನು ದೇವಂಡ ಸುನಿಲ್ ಶೆಟ್ಟಿ ಅಲ್ಪದಿಡೆ ಬತ್ತು ಆಕ್ಟಿಂಗ್ ಮನ್ಪೇರಿಗೆ ನಮ್ಮ ತುಳುನಾಡದಕ್ಕೆ ಒಂದು 200-300 ರೂಪಾಯಿ ಖರ್ಚು ಮಾಡ್ತದೆ ಫಿಲ್ಮ್ ತಯಾರ ಅಂದ ಅಂಚಾದ ಈ ಮೂವಿ ರೈಸೋಡೆ ಈತಿನ ಏತ್ ಕಲೆಕ್ಷನ್ ಆತನ ಗೊತ್ತುಜ್ಜಿ ಮಾತ ಕಲೆಕ್ಷನ್ ಬೀಟ್ ಈ ತುಳು ಮೂವಿ ಮನ್ಪೋಡು ನನ್ನೆಲ್ಲ ರೂಪೇಶ್ ಶೆಟ್ಟಿ ಮೊಲಮಲ್ಲ ಫಿಲ್ಮ್ ಮನ್ಪುಲಕ್ಕೆ ಆವಡು ಆರು ನೆಡ್ದು ಮಿತ್ತಿ ಲೆವೆಲ್ಗೆ ರೀಚ್ ಆವಡು ಬಂಡದು ಯಾನ್ ಆಶಿಸುವೆ. ಥ್ಯಾಂಕ್ ಯು ಸೋ ಮಚ್. ಭಾರಿ ವಿಷಯದ ಫಿಲ್ಮು ಜೈ ಸಿನಿಮಾ ನಿಜವಾದ ಒಂಜಿ ನೆನಪಿದೆ ಜೈಶಾಲಿ ಅದೇ ಬೈದಂದ್ರೆ ಪಕ್ಕ ರೂಪೇಶ್ ಶೆಟ್ನ ಪಿಕ್ಚರ್ದ ಬಗ್ಗೆ ಪನ್ಯಾರೈತು. ರೂಪೇಶ್ನ ಶೆಟ್ನ ಪಿಕ್ಚರ್ ಬಂಡ ಒಂಜಿ ಭಾರಿ ಒಂಜಿ ನೆಟ್ಟು ನಲ್ಲ ಒಂಚೂರು ಸ್ಪೆಷಲ್ ಬಂಡ ಪ್ರಥಮ ಬಾರಿ ಒಂಜಿ ಸುನಿಲ್ ಶೆಟ್ಟಿ ಆ್ಯಕ್ಟ್ ಮಾಡ್ತೇವೆ. ಸುನಿಲ್ ಶೆಟ್ಟಿ ಆ್ಯಕ್ಟ್ ಮಾಡ್ತಿದ್ದೋಸ್ಕರ ಈ ಪಿಕ್ಚರ್ ಜಾಸ್ತಿ ಮೈಲೇಜ್ ಬಂದರೆ ಪಕ್ಕ ಫ್ಯಾಮಿಲಿ ಸಮೇತ ತೂಪಿನ ಪಿಕ್ಚರ್ ಕಾಮಿಡಿಲ್ಲ ಉಂಟು ಬಂಡ ಒಂಜಿ ನಮ್ಮ ಕುಟುಂಬದ ಇಂಚಿನ ಬೇನೆ ಬೀಜ ನಾವು ಪೂರೆಲ್ಲ ಉರುಳುಡು ಕೊಡ್ತೇವೆ. ಸೂಪರ್ ಪ್ರತಿಯೊಂದು ಆ್ಯಕ್ಟ್ ಅದ್ಭುತ. ನವೀನ್ ಪಡೀಲ್ ಅಂತೂ ರಿಯಲಿ ಅವ್ರನ್ನ ಒಂಜಿ ಕ್ಯಾರೆಕ್ಟರ್ ಭಾರಿ ಇಷ್ಟ ನನಗೆ. ಪಿಕ್ಚರ್ ಶತದಿನ ಹತ್ತು ಜಾಸ್ತಿ ನೋಡಿ ಯಶಸ್ವಿ ಅವರು. ರೂಪೇಶ್ ಶೆಟ್ಟಿಗೆ ಜೈ ಮೂವಿಗೆ ಭಾರಿ ಇಟ್ಟೈತನ ಸೂಪರ್ ಮಲಮಲ್ಲ ಕಲಾವಿದನ ಒಂದೇ ಸ್ಕ್ರೀದ ವಿತ್ತು ಯಾ ಮಾತೆಲ್ಲ ಸಬಡ್ ಮಲ್ಪಲೆ ಜೈನ್ ಗೆಂದಾಲೆ ನನ್ನಲಾತ ಜನಕ ಪನ್ಲೆ ಅಂತ ಆತ ಎಡ್ಡೆ ಉಂಟು ಟೈಮ್ ಪೋಯಿನೇ ಗೊತ್ತಾಯ್ತು. ಸೂಪರ್ ಮೂವಿ ಮಾತೆಲ್ಲ ಬತ್ತು ಓಡು ಮಾತ ಫ್ಯಾಮಿಲಿ ಜೋಕುಲ್ ಅಜ್ಜಿಪ್ಪ ಮಾತೆಲ್ಲ ಬತ್ತು ಓಡು ಭಾರಿ ಆಡಿತ್ತು ಮೂವಿ. ಸೂಪರ್ ಮೂವಿ ಅವೆ ಮಸ್ತ್ ಕ್ಯಾರೆಕ್ಟರ್ ಆಡು ಒಂದೊಂದು ಜನದ ಆಕ್ಟ್ ಮಸ್ತ್ ಲೈಕ್ ಆಡು ಕಾಮಿಡಿಲ ಆತುಂಡು ತೆಲ್ತ್ ನಮಗ್ ಬಚ್ಚುಂಡು ಸೂಪರ್ ಮೂವಿ. ನಮ್ಮ ದಾದ ಮಾತ ಬೋರ್ಡು ಪೂರ ಇಂಕ್ಲೂಡ್ ಆದುಂಡು ಪೂರೆಲ್ಲ ಬತ್ತು ಮೂವಿ ತುಲೆ ನಮ್ಮ ಪೂರೆಲ್ಲ ಬರ್ಪ ನಿಕುಲ್ಲ ಪೂರೆಲ್ಲ ತೊಂಬಲ್ಲೆ ಆತು ನಂಬರ್ 1 ನಮ್ಮ ಸೂಪರ್ ಆತ ಮಸ್ತ್ ಇಷ್ಟ ಕೃಷ್ಣ ಬಣ್ಣನ ಸೀರೆ ಮಸ್ತ್. ಸುನಿಲ್ ಶೆಟ್ಟಿ ಬತ್ತಿವಾಗ ಫಿಲ್ಮ್ ಚೇಂಜ್ ಹಿಂದಿ ಫಿಲ್ಮ್ ಲೆಕ್ಕ ಆತ ಇನಿ ಫಸ್ಟ್ ಮೂವಿ ತುಯ್ಯ ಮಸ್ತ್ ಖುಷಿ ಆತಂడి. ಜೈ ಸಿನಿಮಾ ಒಂಜಿ ಬಾಲಿವುಡ್ ರೇಂಜ್ ಇಡ್ ದಾಯಪಂಡ ಸುನೀಲ್ ಸರ್ ಬರ್ತದೆ ಇನ್ನು ಈತು ಮಲ್ಲ ಮಟ್ಟಿಡು ನಮ್ಮನ್ನು ಸಿನಿಮಾನ ಗೆಂದದ್ದು ಕೊಡ್ತಾರೆ ಐಕ್ ರೂಪೇಶ್ ಅನ್ನ ಕಾರಣ. ಸೊ ಮಸ್ತ್ ಖುಷಿ ಆತಂಡು ದಾಯಪಂಡ ನಮ್ಮ ಬೇತೆ ಭಾಷೆದ ಸಿನಿಮಾನಗಳೇನು ನಮ್ಮ ಪುಗಾರೊಂದಿತ್ತ ಇನ್ನು ಬೇತೆ ಭಾಷೆ ಅತ್ತು ಬೇತೆ 12 ದೇಶಡು ರಿಲೀಸ್ ಆತಂಡು ಅಗ್ಲು ಪೂರ ನಮ್ಮ ಸಿನಿಮಾನ ತೂದು ಪುಗಾರದು ತೂತೇರು ಏರ್ ಮಾತ್ರ ತುಳುನಾಡದಾಗಲಿ ಸಿನಿಮಾ ತೂತು ಜರ ದಯಮಾಲ್ದು ನಿಗಲ ಕೈತಾಲ್ದ ಥಿಯೇಟ್ರಿಗೆ ಬೋದು ಸಿನಿಮಾ ತೂಲೆ ಮಸ್ತ್ ಎಡ್ಡ ಆತುಂಡು ಎಂಕಲ ಅಂತ 2.5 ಗಂಟೆ ಏತು ತೆಲ್ತಿದ್ದಾನೆ ಆತ ಕೆಲಸ ಟೈಮ್ ಬುಲ್ತದಲ್ಲ ಭಾರಿ ಅದ್ಭುತ ಉಂಡು. ಆಲ್ ದ ಬೆಸ್ಟ್. ಜೈ. ಸೂಪರ್ ಆ್ಯಕ್ಟಿಂಗ್ ನನಗೆ ಇಷ್ಟವಾದದ್ದು ಸ್ಟೋರಿ ಮತ್ತು ಎಲ್ಲರ ಆ್ಯಕ್ಟಿಂಗ್ ಎಲ್ಲ ಒಳ್ಳೆಯದಾಗಿದೆ ಮತ್ತು ಪಬ್ಲಿಕ್ಕಿಗೆ ಒಳ್ಳೆ ಮೆಸೇಜ್ ಕೊಟ್ಟಿದ್ದೀರಿ, ಎಲ್ಲರೂ ನೋಡಬೇಕಾದ ಪಿಕ್ಚರ್. ನಮ್ಮ ತುಳುನಾಡು ಏಪಲ ನಮ್ಮ ಚೇಂಜಸ್ ಬಗ್ಗೆ ಪಾತಿರುವ ಈ ಸಿನಿಮಾ ನಿಕ್ಲು ರಡ್ಡು ಚೇಂಜಸ್ ತೂವಲ್ಲಿ ದಾಯಪಂಡ ಒಂಜಿ ಕಂಟೆಂಟ್ ದ ಚೇಂಜಸ್. ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಹೋಲ್ ಟೀಮ್ ಒಂಜಿ ಹೊಸ ಕಂಟೆಂಟನ್ನು ಕಾಮಿಡಿ ಜಾನರ್ದೊಟ್ಟಿಗೆ ಕೊರ್ಪಿನ ಪ್ರಯತ್ನ ಹೋಲ್ ಮೂವಿಡ್ ಬೊಕ್ಕ ಎನ್ನ ಒಪಿನಿಯನ್ ದಾದ ಬಂಡ ಚೇಂಜಸ್ ನಮ್ಮ ಪಾತಿರುವತ್ತೆ ಅವು ಖಾಲಿ ಸಿನಿಮಾ ಆಡತ್ತೆ ನಮ್ಮ ಸೊಸೈಟಿಲ್ಲ ಚೇಂಜಸ್ ಆಡ್ ಬಂದ ಯೂತ್ಸ್ ಮನಸ್ಸು ಮಲ್ಪೋಡು. ಸೊ ಅಂಚಾದ ಈ ಮೂವಿದ ಮೂಲಕ ನಮ್ಮ ರಡ್ಡಿ ಚೇಂಜಸ್ ಎಕ್ಸ್ಪೆಕ್ಟ್ ಮಲ್ಪೋಲಿ ಒಂಜಿ ಸ್ಟೋರಿ ಬೇಸ್ಡ್ ತುಳುಟ್ ಒಂಜಿ ಎಡ್ಡೆ ಕಂಟೆಂಟ್ ಬೊಕ್ಕ ನಮ್ಮ ಸೊಸೈಟಿಲ ಯೂತ್ಸ್ ಮನಸ್ಸು ಮಲ್ತಂಡ ಚೇಂಜಸ್ ಗ್ಯಾರಂಟಿ ಆಪುಂಡು. ದಯಪಂಡ ನಮ್ಮ ಏಪಲ ರೋಡ್ದ ಸಮಸ್ಯೆ ತೋಟದ ಸಮಸ್ಯೆ ಫ್ಲೈ ಓವರ್ ಅವು ಒಂದು ಪನ್ಪ ಬಟ್ ಅವು ಚೇಂಜ್ ಔಟ್ ಬಂದಾಂಡ ನಮ್ಮ ಸಿಸ್ಟಮ್ ಚೇಂಜ್ ಔಟ್ ಬಂದಾಂಡ ಯೂತ್ಸ್ ಮನಸ್ಸು ಮಲ್ಪೋಡು. ಆ ರಡ್ಡಿ ಚೇಂಜಸ್ನ ನಮ್ಮ ಕೊರ್ಕ ಮಾತ ಥಿಯೇಟ್ರಿಗೆ ಬಲ್ಲೆ ಆ್ಯಂಡ್ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಹೋಲ್ ಟೀಮ್ನು ನಾವು ಮಾತೆಲ್ಲ ಗೆಂದಾಗ. ಥ್ಯಾಂಕ್ ಯು ವೆರಿ ಮಚ್. ಎಂಚಾಂಡ್ ಪನ್ಫಿರಿ ಜೈ ಪಂಡ ರೂಪೇಶ್ ಪಂಡ ಜೈ ಅರ್ನ ಎಫರ್ಟ್ಗೆ ಎಟ್ ರಿಸಲ್ಟ್ ಜೈ. ಮಸ್ತ್ ಟೈಮ್ ಇಡ್ಬೇಕು ಒಂಜಿ ಪ್ರಾಪರ್ ಒಂಜಿ ಕಾಮಿಡಿ ಡ್ರಾಮಾ ತೋದ್ ಬತ್ತ ಆರು ಡ್ರಾಮಾ ಶೋಕ್ ಬರೀತೇವೆ ರೂಪೇಶ್ ಅನ್ನೆ ಕೆಲವು ಟ್ವಿಸ್ಟ್ ಆವಡ್ ಅವು ಪೂರ ಮಸ್ತ್ ಇಷ್ಟ ಆಯ್ತು ಪಂಡ ನಾವು ಎಂಗೇಜಿಂಗ್ ದೀಪು ಜನಕ್ಲೇನು ಜೈಲ್ ಅಂಚೆನೆ ಮಲ್ಲ ಎಕ್ಸಾಂಪಲ್ ಪನ್ನ ತುಳುಟು ಒಂಜಿ ಪ್ರಾಪರ್ ಡ್ರಾಮಾ ಸಿನಿಮಾ ಪನ್ನ ದುಂಬ ಐದು ಆಫ್ಟರ್ ಲಾಂಗ್ ಟೈಮ್ ಎಡ್ಡೆ ಮೂವಿ ಮಸ್ತ್ ಪೂರೆಲ್ಲ ಬರ್ತುಲೆ ಪೂರ ಸಪೋರ್ಟ್ ಮಾಡಿ ತುಳು ಮೂವಿಗೆ ಜೈ. ಸುರಜನ ನಮಸ್ತೆ. ಸಿನಿಮಾದ ಬಗ್ಗೆ ಎಂಜ ಪಾತ್ರ ಒಂದು ಗೊತ್ತಾಗ್ತದೆ. ಆ್ಯಕ್ಚುಲಿ 2 hours 40 minutes ಎಂಚ ಪೋಣೊಂದು ವಿಷಯ ಫಸ್ಟ್ ಗೊತ್ತಾಗ್ತಿ. ಫಸ್ಟ್ ಹಾಫ್ ಒಂಜಿ ಎಂಟರ್ಟೈನ್ಮೆಂಟ್ ಪೋಂಡ ಮಿಡಲ್ ಒಂಜಿ ಎಮೋಷನ್ ಕನಪೇರೆ ಅಲ್ತರದ್ದು ಬೊಕ್ಕ ಸೆಕೆಂಡ್ ಹಾಫ್ ಅಂತೂ ಕ್ಲಾಸ್
ಎಂಚ ಬಂಡ ಒಂಜಿ ಸುನಿಲ್ ಶೆಟ್ಟರ್ನಂತೂ ಎಂಟ್ರಿ ಅಬ್ಬಾ ಜಬರ್ದಸ್ತ್ ಆತಂಡು ಅಂಚನೆ ನಾನು ಇರೇ ಗೊತ್ತುಪ್ಪೆ ಅಲ್ಲ ఆయన ದೋಸ್ತಿ ಅದು ಬಾಣ ಅರೇನು ಪುಗಾರ್ನತ್ ದಾಯ ಬಂಡ ಇರ್ನ ಏನು ಇಂಟರ್ವ್ಯೂಡ ತೂತೆ ಆ್ಯಕ್ಚುಲಿ ಯಾರು ಪನಂತೇರು ಅನಿರುದ್ಧನ ಲೆವೆಲ್ಗೆ ಒಂಜಿ ರೀಚ್ ಮಾಡಿ ಅವು ಎಂಡ ಆಪಣರ್ ಬಸ್ ಲಾಯೇ ಅನಿರುದ್ಧೆ ಆರು ನೆಟ್ ಕೂಡ ಪ್ರೂವ್ ಅಂತಂದಿಲ್ಲ ಅನ್ನ BGM ಎಫರ್ಟ್ ಎಂಚೊಂಡು ಇರಗ್ಲ ಗೊತ್ತಿಪ್ಪು ಸುನಿಲ್ ಶೆಟ್ಟಿ ಬನ್ನಗಾರೇನು ಅವು ಪಂಡ್ರೆ ಸಾಧ್ಯ 20 ಮಿನಿಟ್ಸ್ ಅಂತೂ ಅವು ಮಸ್ತ್ ಖುಷಿ ಅನ್ಸೋ ಮಾತಾಡಿ ನಮ್ಮ ರೂಪೇಶ್ ಶೆಟ್ಟರ್ನ ಎಫರ್ಟ್ಗೆ ಜೈ ಅಂಚನೆ ಲಾಯ್ ಬಾಯ್ ಜೈ ಎಲ್ವಿಎಸ್ ಸೂಪರ್ ಆತನ ಮೂವಿ ಯಾನಂತ ಬಂಜಾರ ತೆಲ್ತೆ ಫ್ಯಾಮಿಲಿ ತೂಪನಂಚಿನ ಮೂವಿ ರೂಪೇಶ್ ಶೆಟ್ರಿಗೆ ಜೈ ಶೋಕ ಅದನ್ನ ಪಿಕ್ಚರ್ ಸ್ಪೆಷಲ್ ಇಂಚಿನ ಬಂಡ ಒಂಜಿ ರಾಜಕೀಯದ ಕಾನ್ಸೆಪ್ಟ್ ಅವನಿಗೆ ಭಾರಿ ಸಂದೇಶ ಉಂಟು ರಾಜಕೀಯ ಎಂಚೊಪ್ಪಡು ಕಾರ್ಯಕರ್ತೆ ಎಂಚೊಪ್ಪಡು ಒಂದೊಂದು ಸಂದೇಶ ಉಂಟಾಯ್ತು ಎಡ್ಡೆ ಆತನ ಫಿಲ್ಮ್ ಸೂಪರ್ ಫಿಲ್ಮ್ ಫೈಟ್ಲ ಬರ್ಲು ಭಾರಿ ಇಷ್ಟ ಅಂಡ್ ರೂಪೇಶ್ ಶೆಟ್ಟಿ ಒಂಜಿ ಸ್ವಭಾವ ನಂಜಿ ಕನ್ಸರ್ನ್ ಮಾತ ಭಾರಿ ಖುಷಿ ಅಂತ ಎಂಜಾಯ್ ಮಲ್ತ ಟೈಮ್ ಪೋಯಿ ನನಗೆ ಗೊತ್ತಾಯ್ತು ಇಂಕ್ಲಿ ಸೂಪರ್ ಮೂವಿ ಇಂಟರ್ವ್ಯೂ ಟೈಮ್ ಪೋಯಿನ ಗೊತ್ತಾಜಿ ಬಕ್ಕ ಲಾಸ್ಟ್ ಮುಟ್ಟಲ್ಲ ಟೈಮ್ ಪೋಯಿನ ಗೊತ್ತಾಜಿ ಮಾತಿರ್ಲ ತೂಲೆ ಎಡ್ ಸೂಪರ್ ಮೂವಿ ಭಾರಿ ಒಳ್ಳೆ ಆಗಿದೆ ನಾ ಏನು ಹೇಳ್ಬೇಕಂತ ಹೇಳಿ ಗೊತ್ತಾಗ್ತಾ ಇಲ್ಲ ಭಾರಿ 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 ಒಳ್ಳೆ ಆಗಿದೆ ಸೂಪರ್ ಆಗಿದೆ ಮೂವಿ ಸೂಪರ್ ಜೈ ಸ್ಟೋರಿ ಓವರಾಲ್ ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟಲ್ಲ ಹಿಂಗೆ ಬೋರ್ ಆಯ್ಜಿ ಬಕ್ಕ ಕಾಮಿಡಿ ಅವಾರ್ಡ್ ಸ್ಟೋರಿನ ಒಂಜಿ ಟ್ವಿಸ್ಟ್ ಅದು ಕೊಡ್ತೇರು ತುಳುಕು ಒಂಜಿ ಚೇಂಜಸ್ ಮಲ್ದೇರು ಕಾಮಿಡಿ ಇಲ್ಲ ಮೂಜ್ಜನಲ್ಲ ಎಡ್ಡೆ ಮಲ್ದೇರು ಸುರುಕಾದ ನಮ್ಮ ರೂಪೇಶ್ ಶೆಟ್ಟರ್ನ ಆ್ಯಕ್ಟಿಂಗ್ ಸ್ಟೋರಿ ಡೈರೆಕ್ಷನ್ ಅವ್ರದ್ದು ಎಡ್ಡೆ ಮಲ್ದೇರು ಸುರುಕೊಂಜಿ ಜೈ ಬಕ್ಕ ಹೀರೋಯಿನ್ ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ದೇರು ಹೀರೋಯಿನ್ ರಾಮಾಚಾರ್ಯ ಸುರು ಕನ್ನಡ ಯಾರು ಬತ್ತಿನಾರು ಅವ್ರನ್ನ ಎಡ್ಡೆ ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ದೇರು ನಮ್ಮ ರಾಜಿ ದೀಪಕ್ ಶೆಟ್ರ್ ವಿಲನ್ ಕ್ಯಾರೆಕ್ಟ್ರ್ ಮಕ್ಕ ಮಾಸ್ಟರ್ ನಮ್ಮ ದೇವದಾಸ್ ಕಾಪಿಗಡ್ ಸರ್ ಅವ್ರನ್ನ MLA ಕ್ಯಾರೆಕ್ಟರ್ ಎಡ್ಡೆ ಮಲ್ದೇರು ಚೇತನ್ ಡಿಸೋಜ ವಿಲನ್ನಲ್ಲ ಕ್ಯಾರೆಕ್ಟರ್ ಎಡ್ಡೆ ಮಲ್ದೇರು ಬಕ್ಕ ಇರ್ನ ಮ್ಯೂಸಿಕ್ ಲೌಡು ಓವರಾಲ್ ಸೂಪರ್ ಲಾಯರ್ನ ಮ್ಯೂಸಿಕ್ ಎಡ್ಡೆ ಮಲ್ದೇರು ಸ್ಟೋರಿ ಬತ್ತದು ತುಳು ಪ್ರೇಕ್ಷಕರು ಬತ್ತದು ಫ್ಯಾಮಿಲಿ ಸಮೇತ ಸಪೋರ್ಟ್ ಮಲ್ಪಡು ಜೈ